हे गाइस वेलकम टू मೈ ಮಿನಿ ವ್ಲಾಗ್ ಎಂಚೋಲ್ಲರ್ ಮಾತೆರ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ ಮಸ್ತ್ ದಿನ ಇಡ್ಬೋಕ ಕೆಲವು ಜನ ಪಣ್ಣೊಂದಿತ್ತೇರು ಶಾರ್ಟ್ಸ್ ವೀಡಿಯೋನ ಮಲ್ತೊಂದಿಜ್ಜರ ದಾಯಕ್ ಬಂದು ಸೊ ಅಂಚಾದ ಯಾನು 75 ಡೇಸ್ ಹಾರ್ಡ್ ಚಾಲೆಂಜ್ ಮಲ್ಪಕ ಬಂದು ಎಂಕೆ ಅನ್ ಸೆಲ್ಫ್ ಚಾಲೆಂಜ್ ಪಾಡೋದ್ರಿಂದ ಏತ್ ದಿನ ಸಕ್ಸಸ್ ಆಪೋಣ ಹಿಂಗೆ ಗೊತ್ತಿಜ್ಜಿ ಸಂಡೇ 6 ಬಂಡ ಎನ್ನ ಅಕ್ಕನ ಬಾಲ್ಯದ ಬರ್ಡೇ ಆಯ್ತೇನು ಸೊ ಅಂಚಾದ ಶ್ರೀ ಕಾರ್ಕಳ ವೆಂಕಟರಮಣ ದೇವಸ್ಥಾನಕ್ಕೆ ಕೂದು ಅಲ್ಲ ಲೆಕ್ಕಡು ಹಣ್ಣು ಕಾಯಿ ಅಂಚನೆ ಅರ್ಚನೆ ಪುರ ಮಲ್ತಿದ್ದು ಒಂದೇ ಟೈಮ್ ಟೆಂಪಲ್ ಡೇ ಟೈಮ್ ಸ್ಪೆಂಡ್ ಮಲ್ತ ಯಾನು ಮೈತೇದಿ ಅಂಚನೆ ಅಲ್ಲ ಫ್ರೆಂಡ್ ಎಲ್ಲ ಬತ್ತಿತ್ತೇರು ನೆಕ್ಸ್ಟ್ ಆಲ್ ಪಂಡೋಲು ಅಕ್ಕ ಭಜನೆ ಕಟ್ಟೆ ಪೋಯಿ ಕೊಂಡಾಡಿ ಹಿರಿಯರ್ ಕಡು ಗಮ್ಮತ್ತುಂಡು ಬಲೆ ಬಲೆ ಪಂದು ಫೋರ್ಸ್ ಮಾಡ್ತೀರು ಸೊ ಅಂಚದ ಅರ್ನಲೆ ಕಡು ಅರ್ನೊಟ್ಟಿಗೆ ಪೋದು ನೆಕ್ಸ್ಟ್ ಮಸ್ತ್ ದಿನ ಆದಿತ್ತೇನು ಇಲ್ಲಾಡ್ಲ ಕುಲ್ಲೊಂದು ಎಂಕಲ ಬೋರ್ ಆದಿತ್ತೇನು ಸೊ ಒಂತೆ ಟೈಮ್ ಸ್ಪೆಂಡ್ ಆವಡು ಪಂದ ಅಗಲ್ನೊಟ್ಟುಗ್ಲ ಪೋಯೆ ಕಾರ್ಲ ಪೋದು ನೆಕ್ಸ್ಟ್ ಹಿರಿಯಡ್ಕ ಪೋದು ರಾಮನವಮಿ ಭಜನೆ ಪುರಕ್ಕೆ ಮಸ್ತ್ ಖುಷಿ ಅಂಡು ನೆಕ್ಸ್ಟ್ ಅನ್ನ ಸಂತರ್ಪಣೆ ಪ್ರಸಾದ ಮಾತ ಸ್ವೀಕಾರ ಮಲ್ತದು ಅಲ್ಪದ್ದು ಸೀದಾ ಇಲ್ಲ ಪಿದಡಿಯ ಇಲ್ಲ ಪೋದ್ ನನ್ನದಾದಲ ಜೆಪ್ಪುಡು ಪಂದು